यान सरेल मल्पुना सोम्मेलु इनित वीडियो यान निक्लेग ओंजी मस्त टेस्टी आइना प्रॉन्स कचपु ಎಂಚ ಮಲ್ಪುನ ಪನ್ ಕೊರ್ಪೆ ಅಂಡ ಐಟಮ್ ನಿಕ್ಲೆನ ಚಾನೆಲ್ ಗೆ ಲೈಕ್ ಶೇರ್ ಮತ್ತು ಸಬ್ಸ್ಕ್ರೈಬ್ ಮಲ್ಪುನ ಖಂಡಿತ ಮರಪೊಡ್ಚಿ. ಸ್ಪೆಷಲ್ ಗ್ರೇವಿ ಮಲ್ಪರೆ ಮುಲ್ಪಯ್ಯನ ಮೀಡಿಯಂ ಸೈಜ್ ಎಟ್ಟಿ ದೆತ್ತೊಂದೆ ಎಲ್ಲಿ ಎಟ್ಟಿ ಬೋಡಂಡ ದೆತ್ತೊಂದಲ್ಲಿ ರೋಸ್ಟ್ ಮಲ್ಪರೆ ಮುಂಚಿ ಕೊತ್ತಂಬರಿ ಬೀಜ ಜೀರಿಗೆ ಎಡ್ಡೆ ಮುಂಚಿ ಅಂಚನೆ ಮೆತ್ತೆ ಒಂದೇನು 1 ಟೀ ಸ್ಪೂನ್ ದತ್ತು ಎಣ್ಣೆ ಪಾಡ್ದು ಒಂದೇನು ರೋಸ್ಟ್ ಮಲ್ಪಡು ಅವತ್ತಂದೆ ತಾರೈದ ಪೇರು ದಪ್ಪ ತಾರೈದ ಪೇರು ಅಂಚನೆ ತೆಲ್ಪುದ ತಾರೈದ ಪೇರು ಈ ಗ್ರೇವಿ ಮಲ್ಪರೆ ಬೋಡು ಬೊಕ್ಕ ಬೆಳ್ಳುಳ್ಳಿ ಕೊತ್ತಂಬರಿ ಸೊಪ್ಪು ಟೊಮೆಟೊ ಲಿಂಬೆದ ರಸ ಕಾಯಿ ಮುಂಚಿ ಶುಂಠಿ ಉಪ್ಪು ಮಂಜಲ್ದ ಪೊಡಿ ನೀರುಳ್ಳಿ ಅಂಚನೆ ಎಣ್ಣೆ ಬೋಡು ಸುರುಟು ನಮ ಒಂದೇನು 1 ಟೀ ಸ್ಪೂನ್ ದತ್ತು ಎಣ್ಣೆ ಪಾಡ್ದು ಅವೇನು ರೋಸ್ಟ್ ಮಲ್ಪೋಡು ಐಡ್ ಬೊಕ್ಕ ಅವೇನು ಒಂಜಿ ಮಿಕ್ಸಿ ಜಾರ್ ಪಾಡ್ದು ಟೊಮೆಟೊ ಬೊಕ್ಕ ಬೆಳ್ಳುಳ್ಳಿ ಪಾಡ್ದು ಒಂಚೂರು ನೀರು ಪಾಡ್ದು ಒಂದೇನು ಕಡೆಯೋಡು ಮುಲ್ಪ ಏನೊಂಜಿ ಮಣ್ಣದ ಬಿಸಲದೆ ತಂದು ಐಕ್ ಒಂಜಿ ರಡ್ಡೆದ್ದು 3 ಟೇಬಲ್ ಸ್ಪೂನ್ ದಾತು ಎಣ್ಣೆ ಪಾಡ್ದು ಎಲ್ಲೆಲ್ಲೇ ಕಟ್ ಮಲ್ತಿನ ನೀರುಳ್ಳಿ ಪಾಡ್ದು ಫ್ರೈ ಮಲ್ಪೋಡು ನೀರುಳ್ಳಿ ಒಂಜಿ ಲೈಟ್ ಬ್ರೌನ್ ಆಪನ ಮುಟ್ಟ ಫ್ರೈ ಆವಡು ಐಟ್ ಬೊಕ್ಕ ಉಂದೆಕ್ ಎಲ್ಲೆಲ್ಲೇ ಕಟ್ ಮಲ್ತಿನ ಶುಂಠಿ ಅಂಚನೆ ಕಾಯಿ ಮುಂಚಿನ ಪಾಡ್ದು ಫ್ರೈ ಮಲ್ಪೋಡು ಉಂದೆಕ್ ನಮ್ಮ ಕಡೆದ್ದೀತಿನ ಮಸಾಲನು ಪಾಡ್ದು ಮಿಕ್ಸ್ ಮಲ್ಪೋಡು ಮಂಜಲ್ದ ಪೊಡಿ ಉಪ್ಪು ರುಚಿಗೆ ಬೋಡಾಯ್ನಾತು ಪಾಡ್ದು ಈ ಮಸಾಲನ್ನು ನಮ್ಮ ಒಂಜಿ 3-4 ನಿಮಿಷ ಫ್ರೈ ಮಲ್ಪೋಡು ಮಸಾಲ ಎಡ್ಡೆ ಫ್ರೈ ಆಂಡ ಒಂದು ಬಾರಿ ಟೇಸ್ಟಿ ಆಪುಂಡು ಐದು ಬೊಕ್ಕ ಒಂದಕ್ಕೆ ನಮ್ಮ ಕ್ಲೀನ್ ಮಲ್ತದ್ದೀತಿನ ಎಟ್ಟಿನ ಪಾಡ್ದು ಮಿಕ್ಸ್ ಮಲ್ಪೋಡು ಒಂದಕ್ಕೆ ತೆಲ್ಪುದ ತಾರೈದ ಪೇರನ್ನು ಫಸ್ಟ್ ಪಾಡ್ದು ಮಿಕ್ಸ್ ಮಲ್ತದ ಒಂದೇನು ಕೊದ್ದಿರ ದೀವೋಡು ಒಂಜಿ ರಡ್ಡೆಡ್ಡು 3 ನಿಮಿಷ ಮುಟ್ಟ ಒಂದು ಕೊದ್ದಿ ಬೊಕ್ಕ ಒಂದಕ್ಕೆ ತಾರೈದ ದಪ್ಪ ಪೇರ್ನ ಸೇರ್ಪಾವಡು ಈ ಗ್ರೇವಿ ಬಾರಿ ರುಚಿ ಆಪುಂಡು ಇತ್ತೆ ಮುಚ್ಚಳ ಮುಚ್ಚಿದು ಒಂಚೂರು ಪೊರ್ತು ಕೊದ್ದೆಡು ಒಂದಕ್ಕೂ ಇತ್ತೆ ಲಿಂಬೆದ ರಸ ಅಂಚನೆ ಕೊತ್ತಂಬರಿ ಸೊಪ್ಪು ಒಂಚೂರು ಪಾಡ್ದು ಮಿಕ್ಸ್ ಮಲ್ಪೋಡು ಇತ್ತೆ ಪ್ರಾನ್ಸ್ ಸ್ಪೆಷಲ್ ಗ್ರೇವಿ ರೆಡಿ ಉಂಡು ಎನ್ನ ವಿಡಿಯೋಸ್ ತೂಯಿನೇಕ್ ಮಸ್ತ್ ಥ್ಯಾಂಕ್ಸ್ ನಿಕ್ಲೆಗ್ ನನಲ ತೂವೊಂದು ಪುಲೆ ಅಂಚನೆ ನಿಕ್ಲು ಸಪೋರ್ಟ್ ಮಲ್ಪುಲೆ ನಿಕ್ಲ ಈ ರೆಸಿಪಿನ ಟ್ರೈ ಮಲ್ಪುಲೆ ನಿಕ್ಲೆಗ್ ಇಷ್ಟ ಅಂಡ ನಿಕ್ಲೆನ ಕಮೆಂಟ್ಸ್ ಪಾಡ್ಲೆ.